ಹಲೋ. ಹಲೋ ಕಿಶೋರ್. ಹಾಂ ಸುರಭಿ ಪಲ್ನ. ಇಂಕಿಡ ಅರ್ಜೆಂಟ್ ಪಾತೆರಂಡು ಬಸ್ ಸ್ಟ್ಯಾಂಡ್ ಅಲ್ಪ ಅರ್ಜೆಂಟ್ ಆದ ಬಲೆ. ಹಾಯ್ ದಾನೆ ಕಾಲ್ ಮಾಡ್ತೀನಿ. ಸಾರಿ ಕಿಶೋರ್, ನಮ್ಮ ಮದ್ಮೆಗ್ ಇಲ್ಲಡು ಒಪ್ಪಿಜರು ಬೇತೆ ಆನ್ ತುಯರು ಯಾನ್ಲಾ ಓಕೆ ಎಂದು ಪಂಡೆ ದಾಯ್ಪಂಡ ಆನಡ ಮಸ್ತ್ ಕಾಸೋಂಡು ಎನ್ನ ಜೀವನುಡು ಖುಷಿ ತಿಕ್ಕೊಡು ಈರಿಯನನ ಮದಪೊಡು ಒಂದು ಎನ್ನ ಮದ್ಮೆದ ಕಾರ್ಡ್ ಈರು ಮದ್ಮೆಗ್ ಬರೋಡೆ ಪಂದಿ ಯಾನ್ ಪನ್ಪುಚಿ. ಜಂದಿ ಮೋಕೆಗಿತ್ತೆ ತೋ ಜಂದಿ ಪೊದಿಕೆನ ಉಡಲ ನಿಲಿಕೆ ಸಾರ ನೆಂಪು ಒರಿತೇಯಿ ಪೋಯನ ಆ ನೆಂಪುದ ದುಂಪ ಕಡಿದು ಒಂಟಿಯ ತೀನೆ ಪಕ್ಕಿಯ ಯಾನ್ ನೋಡೆತಿನ ಮೋಕೆದ ಪದುಕು ಮದ ಪಂದಿರಾಗೈ ಯನನ್ಯಾನೆ ಮದತು ಬುಡಿಯರ ಕಾರಣ ಮಾತ್ರ ಮಾ ಜಂದಿ ಮೋಕೆಗಿತ್ತೆ ತೋ ಜಂದಿ ಪೊದಿಕೆನ ಉಡಲ ನಿಲಿಕೆ ಸಾರ ನೆಂಪು ಒರಿತೇಯಿ ಪೋಯನ. ಗೇದೈದ ಪೂವೆಂದೆನ್ನಿಯೇ ಮುಳ್ಳಾದ ಕಂತಿಯ ಕಣ್ಣೀಡೆ ಕೊತ್ಯುನ ಸುದೆನು ದಾಟುನು ಎಂಚಾಯ ಈಯೇ ಅರ್ಲಾಯಿ ತುಡರು ತೆಕ್ಕಾದು ಪೋಯ ಬೊಳ್ಳಿದಾಂತಿ ಬಾನುದೆ ಲೆಕ್ಕ ಕತ್ತಲೆನೆ ಕವಿತಾ ಯಾ ನಿನ್ನ ಕೈ ಜಾರಿ ದರಿದಿ ಕನ್ನಡಿ
ಕಟಿನ ಕನತ ಗೋಪುರ ಮದಿಕ್ ಬೂರುಡ ಎನ್ನುಡಲ ಆಸೆ ದೊಸರು ಬಚ್ಚಿದೆ ಪೋಂಡ ಮೋಕೆ ತಿಂಜಿ ಉಚ್ಚಾಲ್ತ ಉರ್ಲು ಈ ಕಡಿತನ ತಿರ್ಲದಾಂತಿ ಜೀವನ ಆಂಡಿತ್ತೆ ಮಸಣ ಬೊಲ್ಪುದಾನೆ ಸರದಾಂತಿ ಯಾನಾಯ ಬಾಡಿಪು ಮಾ ಜಂದಿ ಮೋಕೆ ಗಿತ್ತೆ ತೋ ಜಂದಿ ಪೊದಿಕೆನ ಉಡಲ ನಿಲೆಗೆ ಸಾರ ನೆಂಪು ಒರಿತೇ ಪೋಯನ ಆ ನೆಂಪುದ ದೊಂಪ ಕಡಿದು ಒಂಟಿಯ ತೀನೆ ಪಕ್ಕಿಯ ಯಾನೊಡೆತಿನ ಮೂಕೆದ ಪೊದುಕು ಮದ ಬಂದಿರಾಗೈ ಯನ ಜ್ಞಾನೆ ಮದತು ಬುಡಿಯರೆ ಕಾರಣ ಮಾತ್ರ ಮಾ ಜಂದಿ ಮೋಕೆ ಗಿತ್ತೆ ತೋ ಜಂದಿ ಪೊದಿಕೆನ ಉಡಲ ನಿಲಿಕೆ ಸಾರ ನೆಂಪು ಒರಿತೇ ಪೋಯನ ಇಲ್ಲದ ಕುಲ್ದ ತೊನ್ನ ನಿರ್ಧಾರ ಅಕಲ್ನ ಜೋಕುಲ್ನ ಜೀವನಗೂ ಮುಳ್ಳ ಅವರ ಬಲ್ಲಿ ನಮತೂಯಿನೇ ಜಗತ್ತು ಅತ್ತು ಕೇವಲ ಕಾಸು ಅಂತಸ್ತೆ ಬದುಕತ್ತು ನರಮಾನಿನ ವ್ಯಕ್ತಿತ್ವವು ಜನಮಾನಿಲು ಬೆಲೆ ಕೊರ್ಪಿನಾಂಡ ಬಹುಶಃ ಇನಿಂಚಿತ್ತಿನ ಏತೋ ಜೀವಲು ಒರಿದು ಲೋಕ ಸಮಸ್ತ ಸುಖಿನೋ ಭವಂತು.